ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಎಲ್ಲಡೆ ಒಳ್ಳೆ ಇನ್ನು ಕ್ಲಾಸಿಗೆ ಪೂರ ರಜೆ ಪಾಡ್ದುಂಡತಿ ಕೆಲಸ ಮಂತದ್ದು ಪೂರ ಇತ್ತ ಪೊಲ್ಲೊಂದುಲ್ಲ ಎಲ್ಲ ಇಂಕ ಪವರ್ ಹೌಸ್ ಅಣ್ಣನ ಮದಿಮೆಗೆ ಪಾರಂಡು 25ಕ್ಕೆ ಅಂಚ ಲೈದೇರು ಅಂಚ ಪೋಯರ ಸಾರಿ ಒಂಜುಂಡು ಆಯ್ಕೆ ಬ್ಲೌಸ್ ಪೊಲ್ಲೊಡಾತಿ ಪೊಲ್ಲೊಂದುಲ್ಲ ಆತಿತ್ತೆ ತುಲೆ ಪೂರ ಬುಡ್ಪದು ಪಾಡ್ದೆ ಅಂಚ ಮುರಣ್ಣ ಪೂರ 19 ಇತ್ತೆ ಅತ ಲೇಸ್ ಅವನು ಅಂಚ ಈ ಒಂಜಿ ಬ್ಲೌಸ್ ಪೊಲ್ಲೊಂದುಲ್ಲೆ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ ತೋರ್ತು ಕಂಪ್ಲೀಟ್ ಆಪುಂಡು ಗೊತ್ತಿಜ್ಜಿ ಯಾನ್ ಹಂಚೇನಿ ಇಂಕ ಟೈಮೇ ದಿಕ್ಕುಜಿ ಬೊಕ ಈ ಇದ್ದಾದ ಗೊತ್ತುಂಡು ಎಲ್ಲ ಎವಡನ ಬೇರೆ ಎತ್ತಂಡ ಅಮ್ಮ ಸರ ಆಪುಂಡು ಬೊಕ ಇತ್ತೆ ಚಳಿ ಅದ ವೆದರ್ ಅಂಚ ಇಂಜನೆ ದಂಬು ಕಟ್ಟುಂಡು ಪಂಡ ಮೂಂಕು ಕಟ್ಟುಂಡು ಈ ಜಿಂಡನೆ ಅಂಚೂರು ಇಂಚಿನ ಮೂಂಕುಟ್ಟು ಪಾಡ್ತಿರ್ಲೆಕ್ಕತ ಅಂಡ ಎಂಕ್ ಈ ಉಂಡತಿ ಚಳಿತ ಟೈಮ್ ಅದು ಪಡ ಫ್ಯಾನ್ದ ಗಾಲಿ ಪೂರ ತಾಗಂಡ ಬೊಕ್ಕಲಾತು ಮುಂಕು ಕಟ್ಟುಂಡು ದಂಬು ಕಟ್ಟುನೊಂದಿತ್ತು ಒಂಥರ ಮುಂಕು ಕಟ್ಟುಂಡು ಅದನ ಬೊಕ್ಕ ಚಳಿತ ಟೈಮ್ ಉಂಡು ಯಾನ್ ಏತ್ ಇಂಜ ಹೋತಂಡು ಎಣ್ಣೆ ಪೂಚಿಂಡಲ್ಲ ಕಾರ್ ಕೈಕ್ ಪುಡ ಒಂಥರ ಸ್ಕಿನ್ ಮಾತ್ರ ಡ್ರೈ ಆಪುಂಡು ಚಳಿಕ್ ಮತ್ತೆ ಪೊಲ್ಲುಗ ರಪ ರಪ ಒಂತೆ ಅಂಡ್ ಪೊಲ್ಲು ಚೂರು ಸೀತು ಪೂರ ರೆಡಿ ಅಂಡ್ ಫಿಕ್ಸ್ ಮಂತದ ನಾನು ಲೇಸ್ ಕುಲ್ಲಗ ಫ್ರಂಟ್ಗೆಲ್ಲ ಇಡೆ ಈ ಬ್ಲೌಸ್ದ ಬ್ಯಾಕ್ಗೆಲ್ಲ ಡಿಸೈನ್ ಬೋಡತ್ತ ಈಗ ಲೇಸ್ ಕೊಲ್ಲವನಿ ನಿಂದು ಲೇಸ್ ಯಾನ್ ನಾಡ್ದು 19 ಅಂಗಡಿ ಇರೋದು ಪಂಡ ಇಂಚಿನ ಪುರ ಕಮ್ಮಿ ತಿಕ್ಕುಜಿ ಒಬ್ಬ ನಾಡೊಂದು ಕುಲ್ ನೀರು ಮಸ್ತ್ ಇತ್ತುಂಡು ಅಂಚಂದೊಂಜಿ ತಿಕ್ಕುನೆ ಇಂಕ್ ಸೀತು ಪೊಲ್ಲುದಾಂಡು ನನ್ನ ಕೈ ಪೂರ ಪುಲ್ಲಾಯರುಂಡು ನಾನು ಒಂಚೂರು ಬೇಲೆ ಉಂಡು ಎದ್ದು ಹೊಡ್ತು ಹಾಕೊಂಡು ಗೊತ್ತಿಚ್ಚ ಅನಿತ ಅಪ್ಪ ಕುಟುಂಬದ ಪ್ಯಾರಂಡು ಅಂಚಾರೇನು ಬೂಡೋಡು ಬಯ್ಯ ಅಂಡಿತ್ತೆ ಪಂಡ ಆರೆಲ್ಲೇ ಬರ್ಪುನಿ ನಾನು ಮಧ್ಯಾಹ್ನ ಚೂರು ಬಜ್ಜೆ ಪೆಜ್ಜರಿ ತಂದೈಕ ಒಂತೆ ತಂದೆತ್ತಾಯಿನ ಅಂಚ ಇತ್ತೆ ಲೇಟ್ ಆಂಡ್ ಅಂದ್ರೆ ಸೀತು ಎತ್ತಬಾರ್ದು ತೊಳಿ ಇತ್ತೆ ಪೋಪೆ ಬೇಗ ಇಟ್ಟಚ್ಚಿದ ಶಬ್ದಕ್ಕೆ ಮುಂಚೆ ಬರ್ತಂಡ ಮಾರ್ಗ ಸರಿ ಮಾಡ್ತೀರಾ ನಾನು ಯಾನು ತುಳಿ ಸುಯ್ಯನ್ನಕ್ಕೆ ಬರ್ತೀನಿ ಗೊತ್ತಿಜ್ಜಿ ಸರಿ ಆಗ್ತದ ಕಾಂಕ್ರೀಟ್ ಅಂಡ್ ಇಟ್ಟೆ ಮಣ್ಣು ರೋಡ್ ಏತು ಬಂಡದ ಆತೆ ಬಸ್ಸ ಬಣ್ಣ ಕನಿ ಆತು ಹೋಗು ಮುಂಚೆ ಬರೋನು ಹೇಗೆ ಸಿಕ್ಕೊಂಡು ಏನು ಎದುರು ಬೈರೆ ಕೋಪೆ ಲೇಟ್ ಅಂಡ್ ಎಂಕ್ಲೆಗ್ಲವರು JCB ಬರ ಎತ್ತಂಡೆ ಬರ್ಕೊಂಡು ಗೊತ್ತಿಜ್ಜಿ ಇತ್ತೆ ಇನಿ ಮಿನಿ ಅಪ್ಪ ಎಲ್ಲಾಗಿತ್ತದುಂಡ ಗೊಬ್ಬರ ಕೊನೆ ಅರೆತ್ತಂಡು ಟಿಪ್ಪಾಡು ಕೊನತ್ತೇರು ನನ್ನ ಅಂಚಿ ತೋಟಕ್ಕೆ ಅಂಡ ಅಪ್ಪ ಇಜ್ಜಿರದ ಅಪ್ಪ ಗೈಸೆ ನಿಂತು ರಾಯಿಗೆ ಬಂತೆತ ವೀತ ಫ್ಯಾಮಿಲಿದಾರು ಹಿಂಗೆ ಕಾಲ್ ಅಂತೀರ ಆಂಟಿ ಕ್ರಿಸ್ಮಸ್ ಅತ ಅಂಚಾರು ಇಲ್ಲಡೆ ಬರ್ತಿದ್ದೀರಿಗೆ ಯಾರು ಚೂರು ಬಿಸಿ ಇತ್ತೇರಿಗೆ ಬರ್ರಾಯ್ಜಿಗೆ ಎಂತ ರಾಯಿಗೆ ಪೋಂದುಲಿತ ಇಲ್ಲಡೆ ಬರ್ರೆ ಬಂದಿರಿ ಪೋಯ್ತುಕ ಚಣಿಡೆ ಬೇರೆ ಇಲ್ಲಾಗ ಬತ್ತೆ ಮಸ್ತ್ ಟೈಮ್ ಅಂಡು ತಿಕ್ಕಂದ ಹಿಂಗಲು ಚಾ ಕೊಡ್ತೇರು ತಿಂಡಿ ಕೊಡ್ತೇರು ಹ್ಯಾಪಿ ಕ್ರಿಸ್ಮಸ್ ಥ್ಯಾಂಕ್ ಯು ಮಸ್ತ್ ಸಮಯ ಅಂಡ್ ತಿಕ್ಕಂದ ಅಂದು ಹಾಯ್ ಬೈ ಮಾತ್ರ ಅವರ ತಿಕ್ಕನಾಗ ಮಲ್ತೊಂದಿತ್ತ ಪಾತಿರನೆ ತಿಕ್ಕುದಿಜ ಅಂದು ಆರ್ಲ ಬಿಸಿ ಆನ್ಲ ಬಿಸಿ ಬಜ್ಜೆ ತೆಪ್ಪೆರೆತ್ತೆ ನಿಗೆ ಬಜ್ಜೆ ಬರತ್ತೆ ದಾಂಡ ಮಾತ ಅಂಚೆ ಯಾನಿನಿ ರಂಜಿತನ ಇಲ್ಲಡೆ ಪೋಡು ನೆನ್ನೆ ಕಾಂಡೆ ಅಣ್ಣ ಕಾಂಡೆನೆ ಬಜ್ಜೆ ಕೊಯ್ರ ಬರ್ಪೆ ಬಂಡೇರ ಅಂಚೆ ಯಾನಿನಿ ಪೋಯ್ರಾಯ್ಜ ಈ ಕಾರಿಗೆ ಕಾಲ್ ಮಲ್ತೀನಿ ಆರೆ ಬತ್ತೆರ ಪಾಪ ಖುಷಿ ಅಂಡ ಅವ್ರು ಬತ್ತೆರ ಅತ್ತ ಕಾಲ್ ಇಜ್ಜಿರ್ ಲೆತ್ತರತ್ತೆ ಯಾನು ವಿರ ಕಾಲ್ ಅಂತೀನಿ ಓಕೆ ಯಾನು ಬಿಸಿ ಇತ್ತದೆ ಕಡೆ ಖುಷಿ ಆಗಿ ಅಂಚ ಲೆತ್ತಿನೆಕ್ ಥ್ಯಾಂಕ್ ಯು ಎಂಕ್ ನೆನೆ ಪಾಪ ನಾನು ಟೈಮ್ ತಿಕ್ಕುಜಿ ಬೇರೆ ಎಂಕ್ ತಿಕ್ಕುಜೀರು ಅಂಚೆ ಇನಿ ಅಂಜಿ ಬರ್ರೆ ಅವಕಾಶ ತಿಕ್ಕಂಡು ಥ್ಯಾಂಕ್ ಯು ಹಾಯ್ ಅದಾರುಲೇ ಹೋಯ್ ಹಾಯ್ ಬೇರೆ ನಾ ವ್ಲಾಗ್ ಪೂರ ಮಸ್ತ್ ಜನ ತೂಪಿರತೈತೆ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಸಿಂಪಲ್ ವ್ಲಾಗ್ ಅಂದು ಪೂರ ಲೈಕ್ ಮಲ್ತೊಂದುಲ್ಲೆ ಖುಷಿ ಆಂಡೆ ಈ ರಂಜ್ ಹಾರ್ಡ್ ವರ್ಕ್ ಗೌ ಎಂಕ್ ರಂಜಿತ ನಂಚಿನ ಯೂಟ್ಯೂಬರ್ ಅಡ್ದು ಎಲ್ಲ ಮಿತ್ತು ಪೋತೀನಿ ಅವು ಎಂಕ್ ಮಸ್ತ್ ಖುಷಿ ಆಚಾರಣೆ ಏಪಲ ಮರಪೆರ ಸಾಧ್ಯ ಆಯ್ಚಿ ಅಂಚದಾಲೆ ಜೆಂಗೊಂಜಿ ರೇಂಚ ಗೊತ್ತಂಡಿ ಫ್ಯಾಮಿಲಿ ಮೆಂಬರ್ ಲೆಕ್ಕ ಮಸ್ತ್ ಖುಷಿ ಆಪ್ ಖುಷಿ ಆಪ್ ಎಂಕಿ ಪಂಡ ಹಳ್ಳಿ ಡಿಪ್ಪುನ ಅಂಚಾದು ಒಂಜಿ ಎಂಕಿನ ಎಂಚಿನ ಬಾಂಡಿಂಗ್ ಬಂದ್ಪಾರ ಒಂಜಿ ಟ್ಯಾಲಿ ಹಾಕೊಂಡು ನೀರೇ ನೇಪಾಳ ಮರ ಪೆರಿಚ್ಚಿ ಸಿಟಿ ಇತ್ತಂಡ ಯಾನ್ಲ ಇರ್ಲ ಟ್ಯಾಲಿ ಆತುವ ಸಿಟಿದ ಲೈಫ್ ಬೇತೆ ಹಳ್ಳಿ ಲೈಫ್ ಬೇತೆ ಶಾಂಪಿ ದಾಡ್ನಿ ಒಂದು ತಿಂಡಿ ಮತ್ತೆ ಕೊಡ್ತೀರಿ ಕ್ರಿಸ್ಮಸ್ ತಾ ಬಾಯ್ ಸಾರಿ ಇಲ್ಲಡೆ ಪರಿಹಾರ ಆಯ್ಜಿ
ಮಲ್ಲೇಜ್ ನಾನವರ ಬಾಲೆ ನಾನವರ ಬರ್ಪೆ ಕಾಲ್ ಮಂತ್ ಬಾಲೆ ನಾನವರ ಪುಚ್ಚೆ ಇನ್ನ ಬೇಲೆ ಪೂರ ಅದು ಕಂಪ್ಲೀಟ್ ಆದು ಇತ್ತೆ ಪೂರ ಕೆಲವು ಬಿಸಿ ಇಪ್ಪಿರತ್ತೆ ಬೇಲೆ ಅವು ಬಜ್ಜೆ ಇದರ ಮುಗ್ಗಿನ ಬಜ್ಜೆದ ಹೊರತಾಂಡೆ ಒಂಚೂರು ತುಕ ನನಗೆ ಶಾಲೆ ಕಾಲೇಜ್ ಸ್ಟಾರ್ಟ್ ಆಗ್ಬೇಕು ತುಂಬರ ಅವ ಸರಿ ಕಾಲ್ ಮಲ್ದು ಬರ್ತೆ ಬಾಯ್ ಓಕೆ ಬಾಯ್ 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 ಥ್ಯಾಂಕ್ ಯು ಬಾಯ್ ಲೇಟೆ ಮಲ್ಪೆ ಅಲ್ಲಿ ಸರ್ತಿ ಪುರ್ಸೊತ್ತೆ ಈಜಿ ಮಲ್ಪೆ ಶೋ ಕಟ್ತೀನಿ ಸಿಂಪಲ್ ಆರು ಕ್ರಾಫ್ಟ್ ಪೂರ ಮನ್ಪಿರದ ಒಂದು ಜನ ಶೋಕ್ ಮಲ್ಪ ಅಲ್ಲ ಒಂದು ಶೋ ಕಟ್ತೀನಿ ಅದು ಈತಂತೆ ಟೈಮ್ ಈತ್ ಮಂದಿರ್ ಸ್ಯಾಂಪು ಓದ್ ಬತ್ತೆ ಖುಷಿ ಆಂಡ್ ಮಸ್ತ್ ಪಾತಿರಿಯ ಮಸ್ತ್ ಟೈಮ್ ಆಂಡದ ಅಂಚ ಇನ್ನು ಅಪ್ಪೆಲ್ಲ ಇಜ್ಜೇರು ನಾನು ಬೇರೆ ಪೋದು ಕೆಲವೊಂದು ಆವಡತಿ ಬ್ಲೌಸ್ ಎಲ್ಲ ಅರ್ಧಡ್ಡುಂಡು ಎಲ್ಲಿಗೆ ಆವಡತ ಇನ್ನು 12 ಗಂಟೆ ಅವನ ನಾನು ಜಪ್ಪು ನಾವು ಪೂರ ತಯಾರು ಮಂತದ್ದು ಒಂದು ತಿಂಡಿ ಕೊಡ್ತೇರು ನನ್ನ ಜನನಿಗೆಲ್ಲ ಕೊಡ್ತೇರು ಕ್ರಿಸ್ಮಸ್ದ ತಿಂಡಿ ನಾನು ಇಲ್ಲಾಡೆ ಪೋಯ್ ನಮ್ಮೇನೇರು 3 ರೂಪಾಯಿ ಅಲ್ಲಪ್ಪ ವಿಲೈ ಬಾಳೆ ವಿಲೈ ಜೋಡ್ ದೆಪ್ಪು ಇಂಟು ಕಣಪೇಜಿಂಡ ಈ ಮಸ್ತ್ ಕೊಡ್ತಾಣತ ದೀಕ್ಷಕ್ಕ ತಿಕ್ಕೇರ ನಿಕ್ಕಾರ್ ಪ್ರೀತಿಡ್ ಕೊರ್ನಿ ಜನನಿ ಇಲ್ಲೋ ಕೆಲ್ ಮಾತಾಡ್ಲೆ ಇದ್ದಾಳು ಐದಕ್ಕ ಪಂಡೇರಿ ಎಲ್ಲವು ಅಂದು ಆರೋಗ್ಯ ತುಲ ನಿಕ್ಕಲ ಕೊರಿಯರದ ಮಸ್ತ್ ಪಾತಿರ್ದು ಬತ್ತೀನಿ ಫೋನ್ ಅಂತ ಇತ್ತೇರು ಯಾಕ ನಿಕ್ಕಲ ಕೊರಿಯರ್ ಅಂದು ಬೊಕ್ಕ ಎಲ್ಲ ಬರ್ಪಂತ 10 ಗಂಟೆಗೆ ಪೋಯವ ಈ ಯಾನ್ ಅಪ್ಪಲೆಜ್ಜಿರನ್ನ ಒಂದು ಡಾಲಿ ಬ್ಲಾಗರ್ ಕಾಲ್ ಅಂತ ಯಾರ್ದು ಎತ್ಕೊಂಡಿಚ್ಚಿ ನಾವು 10 ಗಂಟೆಗೆ ಪೋಯಿ ಎಲ್ಲ ಒಟ್ಟಿಗೆ ಮುರಾಣಿ ಮದ್ಮೆಗ್ಲ ಪಾಪ ವೈಜ್ಜಲ್ ಐಕ್ ಮುರಾಣಿ ಪ್ರಾಜೆಕ್ಟ್ ಮಂತದಲ್ಲ ಎಲ್ಲ ಮದ್ಮೆ ಪೋಯಿ ಬಂದೆ ಒಂಜಿ ಕುಡ್ಲ ತಿರ್ಗಿಲೆ ಕಾಪುನ್ ಪಂಡ ಏಪಲ ಪಾಪ ಕಾಲೇಜ್ ಅವು ಒಂದು ಅಂದು ಮುರಾಣಿ ಅಂದು ಪ್ರಾಜೆಕ್ಟ್ ಕುಲ್ಲದು ಮಂತ್ ದೀತಲ್ ಪೂರ ನಾನು ಎಲ್ಲ ಪೋಯಿ ಯಾನೆಲ್ಲ ತೋಪುಣಿ ತುಂಬೊಂದು ಓಪುಣಿ ನಾನು ಜನನಿ ಪೂರ ಪೋಯಲ್ಲ ಗಂಟೆ ಏನ್ ಮಾಡು ಇನ್ನು ಟಿವಿಲ ದಿಸಿಜ ಅಪ್ಪ ಇಜ್ಜಿನ ಸೀರಿಯಲ್ ತಗೊಂಡು ಇಪ್ಪೇರು ಇತ್ತ ದಾದ ಪಂಡ ಪೊಲ್ಲು ದೇತಿಜೆನ್ನ ಕೈಕ್ ಸ್ಟಿಚ್ ಮಂತೊಂದುಲ್ಲೆ ಹಿಂದಿ ಮುಳ್ಳೂರು ತಿಜೆ ಇದ್ದ ದಾದ ಅನ್ಪುಣ್ಯಕ್ಕೆ ಏತ್ ನೂಕುಂಡಲಾತಿ ಪೋಪುನ ಈಜಿ ಅದದೇ ನೀವು ತಿಂಡಿ ಕೊಡ್ತೀರು ನೆನಪಾಯ್ತು ತುಪ್ಪ ಇದೆ ಕ್ರಿಸ್ಮಸ್ ತಿಂಡಿ ಮಾತ್ರ ಕೇಕ್ ಇವಾಗ ಇಲ್ಲಡಕ್ಕೆ ಮನ್ಪೇರತ್ತೆ ತಿಂಡಿ ಅವು ಮಾತ್ರ ಇದು ಕುಲ್ದಿನ ಇಕ್ಕು ಪುಚ್ಚೆ ಹಿಂಗೆ ಪಾಡ ಅಂದು ಮುಖೇನೆಕ್ ಏನಾನ ಮೆಲ್ಲ ಮಾಲಿಸ್ ಮನ್ಪುನಿ ಏತು ಪೂರ ಪುಚ್ಚೆಲಿ ಕಲ್ತದ ಬಂಡ ಒಂದು ಒಂಜಿ ಕಿನ್ನಿದಿ ಇರ್ತಾನೆ ಮರಣ ಹೊಸ ಇತ್ತನು ಪಂಡ ಬೇಗ ಕಿನ್ನಿದೀನಿ ಅಂಚ ಅವೇ ಈ ಪುಚ್ಚೆನೆ ತಿನ್ನನು ಕಿನ್ನಿ ಪಾಪ ಪಾಪದದೇ ಯಾಂಪಂಡ ಇಷ್ಟ ಮಲ್ಲಿಕ್ ನಾನೊರ್ತಿಗೆ ಸ್ಟೇಜ್ ಯಾಂಪಂಡ ತಿನ್ನಾಗ ಮಾತ್ರ ಬರ್ಪುನಿ ಕಪ್ಪದ ಪುಚ್ಚೆಗೆ ಅಮ್ಮ ಇಷ್ಟ ಈ ಪುಚ್ಚೆಗೆ ಯಾನ್ ಇಷ್ಟ ಆ ಪುಚ್ಚೆ ಏನಾಗೈತಡೆ ಜಾಸ್ತಿ ಬರ್ಪುಜಿ ಅಮ್ಮನೊಟ್ಟಿಗೆ ಇಟ್ಕೊಂಡು ಈ ಪುಚ್ಚೆ ಅಮ್ಮ ನಡೆ ಜಾಸ್ತಿ ಪೋಪುಚ್ಚಿ ಅದೇ ಒಂದೊಂಜಿ ಪುಚ್ಚೆ ಒಂದೊಂಜಿ ದಿಕ್ಕಡು ಏತು ಕಲ್ತದ ತುಳು ಪುಚ್ಚೆಲ್ಲ ಗೊತ್ತಪ್ಪ ಪೂರ ಚಿಂಟಿಯೇ The next day. ಗೈಸ್ ಗುಡ್ ಮಾರ್ನಿಂಗ್ ಐತೆ ಎಂಜಿನ ಮಂಡ ಯಾನ ಜನನ್ನ ಪೋಪತ ಕುಂಟಿಕಾನಾಗ ಪೋದು ಬೇರೆ ಎಂಗ್ಲಿಗೆ ಗೊತ್ತಿಜ್ಜಾಂಡು ಬೊಕ್ಕ ಡಾಲಿ ಕಾಲ್ ತೆತ್ತಿಜೇರ ಅದನ್ನು ಬಿಸಿ ಇತ್ತೇರ ಅದಕ್ಕೆ ಗೊತ್ತಿಜ್ಜಾರ ಬರ್ಪೇರಿಗೆ ಬೊಕ್ಕ ತುಕ ಮಲ್ಲಿಚಿ ಹಿಂಗೆ ಪೋಪ ಅಂಚ ಜನ ಇಲ್ಲ ಅಂದ ಬೊಕ್ಕ ಬಾಕಿದಾಗ್ಲೆ ನಮ್ಮಣ್ಣ ನಾವಂತು ಐಕೆ ನೀನು ಜನ ನಿಲ್ಲೇ ತೋಪ್ನಿ ಅಲ್ಲಿ ರಜೆ ಇಲ್ಲ ಬೊಕ್ಕ ಏಪಲ್ ತಿಕ್ಕು ಜಾತಾನ ಇತ್ತೆ ಅಲ್ಲಿಗೆ ತಾರೆ ಕಟ್ಟೋಡಿಗೆ ಅಂದು ಮಂಗಲಿಗೆ ಮಲ್ಪನ್ ಮಾತ್ರ ನಮ್ಮ ಎಡ್ಡೆನ್ ನಾಕ್ಲು ನಮಗ್ ಗೊತ್ತಿತ್ತು ನಾಕ್ಲಿ ತೂಪ ಇರುವಲ್ಲಿ ಗೊತ್ತಿತ್ತು ನಾಕ್ಲಿ ಏರ್ಲ ಎಜ್ಜಿ ಭೂಮಿಡು ಅಂಡಲ್ಲ ಪನ್ಯನ್ ಎನ್ನೊಂಜಿ ಬ್ಲೌಸ್ ಬೋಲ್ಲ ಇತ್ತೆ
ಗೈಸ್ ಬ್ಲೌಸ್ ಡ್ರೆಸ್ ಮಾಡಿ ನಿರ್ಕಜಾತಿನ ಡ್ರೆಸ್ ಮಾಡಿ ಚಿನ್ನಲ ಅಂದ್ ಹಾಲು ಗೊಂಬೆ ತಲಕ ಮಾತ ಕುಲ್ಲಲ್ಲ ಎನ್ನಾವು ಪಂಡ ಈ ಬರ್ಸಾಗ ಬುರಂದು ಅಪ್ಪನದ ಅಂಚ ಅಂದ್ ಹಾಲು ಹಾಲು ಚೂರು ನಿರ್ಕಜಾತನ ದಕ್ಕವಲ್ಲ ಅಂದ್ ಡ್ರೆಸ್ ಅಂದ ಅಂದ ಅಯ್ಯೋ ದೇವ ಅಂದ್ ಯಾನ್ ಪಾರ್ಲರ್ ನಿಮ್ ಪೋತ ನೆಡ್ಡೆ ಇದು 1 ನಿಮಿಷ ಪಾರ್ಲರ್ ಗೊತ್ತು ಐತೆ ಮೂರು ಇತ್ತದೋನೆ ಬ್ಲಾಗರ್ ಮರ ನೆಂಜಿತ್ತೆ ಈ ಲಾಗ್ ಬಂತದ ಐತೆ ಶೋಕಿತ್ತೆ ನೀವು ಗುಜರ್ ಕಟ್ಟದಿತ್ತೀರು ಪಾರ್ಲರ್ ಅರೆ ಎಡ್ಡೆದ ಕುಜಲ್ ಕಟ್ಟಿದ ಇತ್ತು 1 ನಿಮಿಷ ಬರ್ಪಾಲ್ಗೆ ಪಿದಾಡ್ದು ಇಂಚೆ ಮಾಡ್ಪುನ ಬರ್ಪಾಲ್ಗೆ ಯಾನ್ ನನ್ನ ಪಿದಾಡ್ವೆ ಹೆಂಗಿತ್ತು ಪಿದಾಡೋಡು ಇತ್ತೆ ಅನ್ ಫೇಶಿಯಲ್ ಮಂತಂದಿಲ್ಲ ಯಾನ್ ಪಂಡ ಓಡಾಡಲ್ಲ ಪೋಪುನಾಂಡ ಆಯ್ತು ದುಮ್ನಾನಿ ಜಿ ನಾನೇ ಫೇಶಿಯಲ್ ಮಂತಂದು ಕೊಲ್ಲುನು ಪಂಡ ಚೂರು ಪಂಡ ಟ್ಯಾನ್ ರಿಮೂವ್ ಆಪುನ ಚೂರು ದಾದ ಪನ್ಪೇರು ನಮ್ಮ ಫೇಸ್ ಪೂರ ಟ್ಯಾನ್ ಆರಿತ್ತಂಡ ಚೂರು ಇನ್ಸ್ಟಂಟ್ ಟ್ಯಾನ್ ರಿಮೂವ್ ಆಪುನದ ಟ್ರೈ ಮನ್ಪೆ ವರ್ಕ್ ಆಪುಂಡ ಹೆಜ್ಜೆ ಗೊತ್ತಿಜ್ಜಿತ ಅದನ್ನು ಕಾಟಾಚಾರಂಗೆ ಮನ್ಪುನಿ ಅಂಚ ಯಾನ್ ಈ ಸರ್ತಿ ಪರ್ಪಲ್ ಇರುದು ಉಪ್ಟನ್ ಡಿ ಟ್ಯಾನ್ ಪೌಡ್ರ್ ಗೊತ್ತಂಡಿ ಟ್ಯಾನ್ ಹಾಕೋಣ ಗೊತ್ತಂಡಿ ಅವು ದುಮ್ಮೊಂದು ಸರ್ತಿ ಅನ್ನು ಗುಡು ವೆಬ್ಸ್ದಾಕಲ್ನ ಆರ್ಡ್ರ್ ಮಂತಿತ್ತೆ ಅವು ಅಪಾಗ ಮಂತಿನ ಅವು ಖಾಲಿ ಆಗ್ತಂಡ ಬೇರೆ ರೆಡ್ ಪ್ರಾಡಕ್ಟ್ ಆರ್ಡ್ರ್ ಮಂತೆ ಪಂಡ ಇತ್ತೆ ಕಮ್ಮಿದ ಪ್ರಾಡಕ್ಟ್ ಆರ್ಡ್ರ್ ಮಂತಿಂಡ ಪರ್ಪಲ್ ಸೊನ್ಪುರ್ಪಾಯ್ದ ಮಾತ ಶಿಪ್ಪಿಂಗ್ ಚಾರ್ಜಸ್ ಬುಂಡು ಅದಕ್ಕೆ ಚೂರು ಒಟ್ಟಿಗೆ ತರ್ಪಂಡ ಚೂರು ನಮಗೆ ಕಮ್ಮಿ ಕಪ್ಪಡತ ಅಂಚ ಈ ಸರ್ತಿ ನಾನು ಆಲ್ಪ್ಸ್ ಗುಡ್ನೆಸ್ ತಕಲ್ನ ಉಪ್ ಟ್ಯಾನ್ ಪೌಡರ್ ಫಾರ್ ಹೇರ್ ಬೊಕ ಸ್ಕಿನ್ ರಡ್ಡೆಕ್ ಲಾಪುಂಗೆ ಹೇರ್ಗೆ ಯೂಸ್ ಮನ್ಪೇರೆ ಬೋತೀಜಾನ್ ಫೇಸ್ಗೆ ಮಾತ್ರ ಒಂದು ಆಲ್ಪ್ಸ್ ಗುಡ್ನೆಸ್ ತಕಲ್ನ ರೋಸ್ಮೇರಿ ವಾಟರ್ ಹೇರ್ಗೆ ಪಂದಿತ್ತೆ ನೆಟೈತೆ ಎಲ್ಲಿಯ ಕೂಜಲಿತ್ತಂಡ ಹೇರ್ ರೀಗ್ರೋತ್ ಆಪುನ ಬೊಕ ಇತ್ತೆ ಚಲಿತ ಟೈಮ್ ಹೇರ್ ಫಾಲ್ ಜಾಸ್ತಿ ಆಪುಂಡು ಪಂಡ ನಮ್ಮ ಬಾಡಿ ಹೈಡ್ರೇಟೆಡ್ ಆದಿಜ್ಜಿಂಡ ಹೇರ್ ಫಾಲ್ ಆಪುಂಡು ಮಸ್ತ್ ನಿಕ್ಲೇತ ಎಣ್ಣೆ ಪಾಡ್ಲೆ ಅಂಡ ಬಂಜಿಗೆ ಸರಿಗಟ್ಟು ಸರಿಯಾಯಿನ ಫುಡ್ ತಿಂದಿಜಿಂಡ ಹೇರ್ ಫಾಲ್ ಆಪುಂಡಿ ಇಂಕಲ ಅನುಭವ ಆಗ್ತಾನೆ ಅಂಚಂದ ಒಂಜಿ ತಡ್ಪದೆ ನೆಟ್ ಒಂಚೂರು ಹೇರ್ ಫಾಲ್ ಕಮ್ಮಿ ಆವತ್ತ ಪಂದು ಪಂಡ ಹೇರ್ ಪೂರ ಬೇಗ ಉದ್ದ ಬರು ಮುಂದೆ ಅಪ್ಪ ಯೂಸ್ ಮಂತಂತೆ ನಿಕ್ಲೆ ಪಂದಿತ್ತದಲ್ಲಿ ಇದಕ್ಕಾಯನ ಒಂದು ಏತ್ ಗೊತ್ತುಂಡಿ 350 ರೂಪಾಯಿ ನೀ ಈತಿತ್ತನು ನೆನ್ನ ನೆಕ್ ದಿಂಜಾದ ಇತ್ತೀನಿ ನಾನು ಪಂಡೈತೆ ತುಳಿ 200 ರೂಪಾಯಿಗೆ 180 ರೂಪಾಯಿಗೆ 100 ml ತಿಕ್ಕೊನಿ ಇತ್ತೆ ಯಾನು 350 ರೂಪಾಯಿಗೆ 300 ml ತಿಕ್ಕೊಂಡು ಪಂಡ ಚೂರು ಹೆಂಕ್ ಉಳಿತಾಯ ಜೈಟ್ ಹೆಂಚ ಅದಕ್ಕೆ ಅನ್ನಕ್ಕೆ ದಿಂಜಾದ ಇನ್ನಿಡ್ತು ಪಂಡ ನೆನ್ನು ವಾರಾಗ 2 ಸರ್ತಿ ಯೂಸ್ ಮನ್ಪೇರಂದಿಪ್ಪುನಿ ಓವರ್ ನೈಟ್ ಯೂಸ್ ಮನ್ಪೋಲಿ ಚಿನ್ನ ಕಾಂಡೆ ಸ್ಪ್ರೇ ಮಂತಿದ್ದು ಬೈಯಾಗ ಮೀವಲಿ ಅಂಚಲ ಆಪುನ ಈ ಪೌಡ್ರನ್ನ ಪಿಂಗಾಣಿ ಪಾಡ್ದು ಚೂರು ಮೊಸರು ಪಾಡ್ದು ಫೇಸ್ಗೆ ಅಪ್ಲೈ ಮಾಡ್ತೇನೆ ನಾನು ನೆಟ್ಟೆಣ್ಣು ಮಂಜಲು ಐಬುಕ್ಕ ಕಡ್ಲೆ ಹಿಟ್ಟು ಇಲ್ಲ ಹೋಮ್ ಮೇಡ್ಲ ಮಲ್ಪೊಲಿ ಟೈಮ್ ಇಜ್ಜನ್ನಕ್ಲಿ ಒಂದು ಎಟ್ಟೆಂಟು ಇಲ್ಲಲ್ಲಿ ಮನ್ಪುನ ಅಂಡ ಅವೇ ಮೊಸರು ಚೂರು ಲಿಂಬೆ ಐಬುಕ್ಕ ಲಿಂಬೆ ರಸ ಐಬುಕ್ಕ ಅಕ್ಕಿ ಹಿಟ್ಟು ಕಡಲೆ ಹಿಟ್ಟು ಟೊಮೆಟೊ ಮಾತ ಯೂಸ್ ಮಾಡ್ತಾರೆ ತಿನ್ನೊಂಜಿ ತರ್ಪಾದಿ ನಾನು ತೂಕ ಟ್ರೈ ಮಾಡಿದ್ದು ತೂಕ ಇತ್ತೆ ಟ್ಯಾನ್ ಪೂರ ಆಪುನದ ಪಿದೆಪ್ಪನದ ಒಂಜಿ ರಪ್ಪ ಯೂಸ್ ಮನ್ಪೊಲಿ ತಾನು ನಿತ್ತೆ ಅಪ್ಲೈ ಮಂತದ್ದು ವಾಶ್ ಮಂತದ್ದು ಐಬುಕ್ಕ ನಿಕ್ಲೆ ತಿಕ್ಕೋಣ ಬೊಲ್ದಾಪುನಂದತ್ತು ದಾದನ ಒಂಜಿ ಕೆಲವರಿಗೆ ಒಂಜಿ ಮರ್ಲತೈತೆ ಅವರನ್ನ ಫಂಕ್ಷನ್ ಹೋಗ್ಕೊಂಡ ಐದು ದುಮ್ನಾನಿ ಪಾರ್ಲರ್ಗೆ ಹೋದು ಫೇಶಿಯಲ್ ಪುರ ಮುಂತುಂಬಪ್ಪುನ ಅಂಚ ಒಂಜಿ ಇಪ್ಪುನದ ಯಾನಂಚ ಪೋಪ್ಜಿ ಯಾನಂಚ ಪೋಂಡಲ್ಲ ಮಣದಾನಿ ಎಲ್ಲ ಇಂಚ ಕೆಲಸ ಮನ್ಪುನಗ ಅವು ಓಲೆಪ್ಪನ್ ಫೇಶಿಯಲ್ ಅಂಡ ಐಟು ವೈಟ್ ಆಪುನದ ಅಲ್ಲಂದತ್ತು ಎಡ್ಡೆ ತೋಜುಂಗೆ ಫೇಸ್ ದಾತನ ಗೊತ್ತಿಂಕ್ಲು ಇದು ಯಾನೆಣ್ಣೆ ಅಪ್ಲೈ ಮನ್ಪು ಗೈಸ್ ಒಂದು ಶೇಪ್ ಎರದೇ ತಂದಿನಿ ನಾನು ಮೀಶೋಡು ಎಡ್ಡೆ ಉಂಡು
170 ಕೊಡ್ತೆ. ಅಡ್ಜಸ್ಟ್ಮೆಂಟ್ಲ ಉಂಡು ಎಸ್ ಸೈಜ್ ತೊಂದಿನಿ ಅಂಚ ಶೋಕುಂಡು ಮಾತ್ರ ಒಂಥರ ನೈಲಾನ್ ಟೈಪ್. 170 ಕ್ವಾಲಿಟಿ ಎಡ್ಡೆ ಉಂಡು. ಎರೆಗಾಡ ಬೋರ್ಡ್ ಇತ್ತಂಡ ಲಿಂಕ್ ಅಡಪುಡುವೆ. ಶೇಪ್ ವೇರ್ ಗೊತ್ತಾಂಡತ್ತೆ ಎಂದು ನಮ್ಮ ಸಾರಿಗೆ ಮಾತ್ರ ಲಂಗ ಪಾಡುವತ್ತ ಅಂಚೆನೆ ಶೇಪ್ ವೇರ್ ಬೆಸ್ಟ್ ದಯಪಂಡ ಶೋ ಕುಂತುಣು ಒಂದು